ಹಲೋ ನಮಸ್ಕಾರ ಮಾತ್ರೆಗಳ ಇಂಚಲ್ಲ ಮಾತ್ರೆಗಳ ಹೊಸತ್ತೊಂದು ವೀಡಿಯೋಗೆ ಸ್ವಾಗತ. ದಾದ ಬ್ಲಾಗ್ ಮಂತಂದಿಲ್ಲ ಪಂಡ ಒಂಜಿ ಹೊಸತ್ ಮೆಂಬರ್ ಒಂಜಿ ಆ್ಯಡ್ ಆಗ್ತಾಯಿರು ಫ್ಯಾಮಿಲಿಗೆ ಅಂಚಾದ ಐನೊಂಜಿ ಬ್ಲಾಗ್ ಮಲ್ಪುಗ ಅಂದು ಮಂತಂದಿಲ್ಲನೆ ವಿಷಯದಾದ ಪಂಡ ಆ್ಯಕ್ಚುಲಿ ಈ ಫಸ್ಟ್ ಟೈಮ್ ಮಲ್ಪನು ಗಾಡಿ ರಿವ್ಯೂಲಿಂದ ಜಸ್ಟ್ ಒಂದು ವೀಡಿಯೋ ವಾಕ್ ರೌಂಡ್ ವೀಡಿಯೋ ಏನ ಪೂರ ಮಲ್ದೇರೆ ಏನ ಪೂರ ಫೀಚರ್ಸ್ ಪಂಡ ತೋಜೆ ಓ ಗಾಡಿನ ತೋಜವೆ. ನೆಕ್ಸ್ಟ್ ನಿಗ್ಲು ಪರ್ಚೇಸ್ ಮಲ್ಪನೆಲ್ಲ ತೂವಲ್ಲಿ ಓ ಗಾಡಿ ಪರ್ಚೇಸ್ ಮಲ್ಪಲ್ಲಿ ಅದು ನಿನ್ನ ಮನ್ಪಲ್ಲಿ ಐದು ಜಾಬ್ ಅಂಡದು ಅಂಚಾದ ಈ ವಿಡಿಯೋನ ತೋಜ ಒಂದಿಲ್ಲ ಬಲೆ ಈ ವಿಡಿಯೋನ ಸ್ಟಾರ್ಟ್ ಮಲ್ಪಗ ಏನ ಪೂರ ತೋಜವೆ ಓ ಗಾಡಿಂದ ಪನ್ಪೆ ಗಾಡಿ ಕಲರ್ಲ ಪನ್ಪೆ ಓ ಪಂಡದು ಆ್ಯಕ್ಚುಲಿ ಎಂಗ್ಲತೆ ಓಲುಲ್ಲ ಪಂಡ ಇಂಕ್ಲ ಊರ್ದ ದೇವಸ್ಥಾನದಲ್ಲ ದೇವಸ್ಥಾನದ ಕಂಡಡುಲ್ಲ ತೂವಲ್ಲಿ ತೋಜೊಂದಿಲ್ಲ ತೋಚನದ ಬಲೆ ಇತ್ತೆ ಜಾಸ್ತಿ ಲ್ಯಾಗ್ ಮನ್ಪನ ಬಡ್ತು ಓ ಗಾಡಿ ಬಂದಿದ್ದಾರೆ ತೋಜವೆ ಬಲೆ ಗಾಡಿ ಊಟ ತೋಜವೆ ಆಲ್ಮೋಸ್ಟ್ ಟೈಮ್ ಬಯ್ಯ ಒಂದು ಬರ್ತಂಡೆ ಗಂಟೆ ಆಯ್ತು ತೂವಲ್ಲಿ ಐತೆ ಆಜಿ ಪತ್ತ ಒಂದು ಬರ್ತಂಡೆ ಈ ಟೈಮ್ಡು ಒಂದು ರಿವ್ಯೂಲ್ ಮನ್ಪ ತೋಜ ಒಂದಿಲ್ಲ ಆ್ಯಸ್ ತೋಲೆ ಓ ಗಾಡಿ ಟಾಟಾಪಂಚ್ ಅಡ್ವೆಂಚರ್ ಗಾಡಿ ಅಂಕಲ ಫ್ಯಾಮಿಲಿ ಮೆಂಬರ್ ಅಂತ ಬರ್ತೀನಿ ಬಲೆ ಐನ ಮೂರ ಫೀಚರ್ಸ್ ತೋಜವೆ ಇದು ಬಲೆ ಆ್ಯಕ್ಚುಲಿ DRL ಆನ್ ಆಪುಂಡು ಆ್ಯಕ್ಚುಲಿ ಹೆಡ್ಲೈಟ್ ಮುಳು ಏರ್ ಗಾಳಿ ಪೋಪಿನಂದು ವೆಂಟಿಲೇಷನ್ ಕೊಡ್ತಾರೆ ಹೆಡ್ ಬೊಕ್ಕ ಒಂದು ಗ್ರಿಲ್ ತೋದು ಆ್ಯಕ್ಚುಲಿ ಸ್ಟೈಲಿಶ್ ಅದು ಕೊಡ್ತಾರೆ ಬಟ್ ಇನ್ನು ಪೂರ ಓಪನ್ ಉಂಡು ಈ ಗ್ರಿಲ್ ತೋಜಿಂದು ನಮ್ಮ ಒಲೆಯ ರೇಡಿಯೇಟರ್ ತೋಜಿಂದು ಆ್ಯಕ್ಚುಲಿ ಗಿಳಿಗೆ ಎಕ್ಸ್ಟ್ರಾ ಲೈಟ್ ಫಿಟಸ್ ಮಂತ್ನಾಂಡ ಮೂಲು ಫೋಗ್ ಲ್ಯಾಂಪ್ಲ ಕೊಡ್ತಾರೆ ಒಂದು DRL ಆನ್ ಆಪುಂಡು ಮೂಲು ಇರಗಿ ಪಾರ್ಕಿಂಗ್ ಲೈಟ್ ಒಂದು ಪಾರ್ಕಿಂಗ್ ಲೈಟ್ ನೀರಿಗೆ ಇಂಡಿಕೇಟ್ರ್ ಅಂಥದ್ದು. ಆ್ಯಕ್ಚುಲಿ ಒಂದು ಅಡ್ವೆಂಚರ್ ಗಾಡಿ ಈ ಕಲರಿಗೆ ಏನು ಡೇಟೋನಾ ಗ್ರೇ ಕಲರ್ ಅಂತ ಬಂತಾರೆ ಇಲ್ಲಾಗಿಲ್ಲ ಅಂದರೆ ಆ್ಯಕ್ಚುಲಿ ಮಿಡಲ್ ವರ್ಷನ್ ಗಾಡಿ ಇಲ್ಲಾಗಿ ಏತ್ ಪ್ರೈಸ್ ಪಂಡ ಸಾಧಾರಣ 9 lakh 10 lakh ಮುಟ ಬರ್ಪುಂಡು ಎಲ್ಲ ಏನು ಆಫರ್ಡ್ ಪೂರ ಪೋಪುಂಡ ಸಾಧಾರಣ 9 lakh ಬಿಲೆ ಬರ್ಪುಂಡು ಆಲ್ಮೋಸ್ಟ್ ರೌಂಡು ಗಾಡಿ ತಿಳ್ಕೊಳ್ತಾರೆ ಗಾಡಿ ತಿಳಿ ಒಂದು ರೌಂಡ್ ಉಲಾಯ್ಡ್ ತೂಕ ಅದನ್ನ ಪಿದೈಡ್ ತೂಕ ತೋಲಿ ಬ್ಯಾಕ್ ಸೈಡ್ ಇದು ಸೈಡ್ ತೂಕಿನಾಂಡ ಇಲ್ಲಾಗಿ ಮ್ಯಾಗ್ ವೀಲ್ ಬ್ಯಾಕ್ ಕೊಡ್ತೀರಿ ಬ್ಲ್ಯಾಕ್ ಕಲರ್ ಇರಾಗಿ ವೀಲ್ ಕವರ್ಲ ಕೊಡ್ತಾರೆ ನಾಡೆಲ್ಲ ಸೇಮು ನಿಗಲಿಗೆ ಫುಲ್ ನಾಲ್ಕು 4 ಕಲರ್ ಇಂಥದ್ದು ಬುಲೆ ನಮ್ಮ ಪಿರೋ ತೂಕ ಎಂತಾನೆ ತೂವಲ್ಲಿ ಡಿಸೈನ್ ಚೇಂಜಸ್ ಕೊಡ್ತಾರೆ ಈ ಮುಲ್ಪಾಡು ಬರ್ಪುಂಡು ಬ್ರೇಕ್ ಲೈಟ್ ಆ್ಯಕ್ಚುಲಿ ಮೂಲು ಬರ್ಪುಜಿ ಈ ಪೋರ್ಷನ್ ಮಾತ್ರ ಇಂಡಿಕೇಟ್ರ್ ಬ್ರೇಕ್ ಲೈಟ್ ಬ್ಯಾಕ್ ಲೈಟ್ ರಿವರ್ಸ್ ಮುಳ್ಳು ಲೋಗೋ ಉಂಡು ಟಾಟಾ ಲೋಗೋ ತೋಲಿ ಪಂಚ್ ಆ್ಯಕ್ಚುಲಿ ಓ ಅಡ್ವೆಂಚರಿಂದೆಲ್ಲ ಪಾಡ್ದಿದ್ದೀರಿ ಜಸ್ಟ್ ಒಂಜಿ ಪಂಚನ್ನು ಮಾತ್ರ ಪುದರಿಪ್ಪನೆ ಒಂದು ಆ್ಯಕ್ಚುಲಿ ಇರಿಗೆ ರಿಫ್ಲೆಕ್ಟ್ರ್ ತೋಲಿ ಇದು ಆ್ಯಕ್ಚುಲಿ ಲೈಟ್ ದಾಯಾಗಿ ಯೂಸ್ ಆಪನ್ ಬಂಡ ನಿಗ್ಲ ಅಕಸ್ಮಾತ್ ಮೀನು ಒಲ್ಲನ ಪಾರ್ಕಿಂಗ್ ಇದೆ ನಿಗ್ಲ ಗಾಡಿ ಮೀನಿ ಗೊತ್ತಾಯ್ತು ಓಲು ಉಂತದೆ ಪಣ್ಣದು ಗೊತ್ತಾನಾಗ ನೈಟ್ ಆ್ಯಕ್ಚುಲಿ ನಿಗ್ಲಿ ಲೈಟಿನ ಪ್ಲಸ್ ಮಂತಾನ ಲೈಟ್ ಗೊತ್ತುಂಡು ಅಪ್ಪ ನಿಗ್ಲೇ ಗೊತ್ತಾಪುಂಡು ಓಲು ಗಾಡಿ ಉಂಡು ಅಂತಂದ್ರೆ ಅವೊಂದು ರೆಕಗ್ನೈಸನ್ ಮಂತ್ಲಿ ಎಡ್ಡೆಂಡು ಈ ಫೀಚರ್ ಬೋಂಡ ಆಪ್ಲ ಮಂತನಲ್ಲಿ ಲಾಕು ಓಪನ್ ಇದು ಫೀಚರ್ಸ್ ಇದ್ರುಡು ಬುಕ್ಕನಿಗಳಿಗೆ ಗ್ರೌಂಡ್ ಕ್ಲಿಯರೆನ್ಸ್ ಒಂದು 187 mm ಬರ್ಕೊಂಡು ಬುಕ್ಕನಿಗಳಿಗೆ 87 bhp ಬರ್ಕೊಂಡು ಗಾಡಿ ಇದಕ್ಕೆ ಸಾಧಾರಣ 35 ಲೀಟ್ರ್ ಟ್ಯಾಂಕ್ ಇಲ್ಲಿ ಆಲ್ಮೋಸ್ಟ್ ಮೈಲೇಜ್ 20 ತಿಕ್ಕೊಂಡು ಬಂತಾರೆ 20 ಬಂದ ಇಲ್ಲಿ ಹೈವೇಟ್ ಒಂಜಿ 21 22 ಓಕೆ ಸೀಟು ತುಳಿಯಣ್ಣ ಒಂದು 15 ಮೈಲೇಜ್ ಡನ್ ಓಕೆ ಬಲೆ ನಮ್ಮ ಆಲ್ಮೋಸ್ಟ್ ಇತ್ತು ಉಲೈ ತೂಕ ಏನು ಫೀಚರ್ಸ್ ಕೊಡ್ತಾರೆ ಒಂದು ಡೋರ್ ಎತ್ತಿಲಕ್ಕೇ ನಿಗಳಿಗೆ ಸೈಡ್ ಒಂದು ಸೋಕೈನ ಡಿಸೈನ್ ಕೊಡ್ತಾರೆ ಆ್ಯಕ್ಚುಲಿ ಸೈಡ್ ಸ್ಪೀಕರ್ ಉಂಡು ಒಂದೊಂದು ಸ್ಪೀಕರ್ ಡೋರ್ ಲಾಕ್ ಓಪನ್ ಮಿರರ್ ಅಡ್ಜಸ್ಟೇಬಲ್ ಉಂಡು ತೂವಲಿ ಮೇಲೆ ರೊಟೇಷನ್ ಉಂಡು ರೈಟ್ ಸಿಗಬೇಕು ಲೆಫ್ಟ್ಗೆ 4 ಡೋರ್ ಮಿರರ್ಸ್ ಓಪನ್ ಆಪಿನ ಗ್ಲಾಸಸ್ ಓಪನ್ ಆಪಿನ 4 ಡೋರ್ ಕೊಡ್ತಾರೆ ಒಂದು ಸೈಡ್ ಲಾಕ್ಲ ಕೊಡ್ತಾರೆ ಮೂಲಂಜಿ ಸ್ಪೀಕರ್ ಕೊಡ್ತಾರೆ ಒಂಜಿ ಡೋರ್ಡು ಆ್ಯಕ್ಚುಲಿ 2 ಸ್ಪೀಕರ್ ಬರ್ಕೊಂಡು ಅಲ್ಲಿ ಆಮೇಲೆ ಉಲೈ ತೂಕ ಇನ್ನೊಂದು ನಮ್ಮತ್ತೆ ಉಲೈದಾದ ಮತ್ತು ಫೀಚರ್ಸ್ ಕೊಡ್ತೀವಿ ನಾನು ತೋಜವೆ ಆ್ಯಕ್ಚುಲಿ 4 ಸೈಡ್ ಇಲ್ಲ ನಿಗ್ಲಾಗಿ AC ವೆಂಟ್ ಉಂಡು
ಡಿಸ್ಪ್ಲೇ ಕೊಡ್ತಾರೆ ಆ್ಯಕ್ಚುಲಿ ನೆಟ್ ಎಫ್ ಎಮ್ ಮಾತ್ರ ಆಪಿನ ಬೋರ್ಡನ್ಗೆ ಡಿಸ್ಪ್ಲೇ ಪಾಡೋನಲ್ಲೇ ಗೊತ್ತುಜಿ ಪಾಡೋನಲ್ಲಿ ಈ ಆಪುಜಿ ಆ್ಯಕ್ಚುಲಿ ನೆಟ್ ಬ್ಲೂಟೂತ್ ಉಂಡು ಎಫ್ ಎಮ್ ಉಂಡು ಕನೆಕ್ಟನ್ ಮಂತನಲ್ಲಿ ಮೊನ್ನೆ ಆಫ್ಟರ್ ಮಾರ್ಕೆಟ್ಲ TFT ಡಿಸ್ಪ್ಲೇಲ ಪಾಡೋಲಿ ನೆಟ್ ಮೂಲು 4 AC ವೆಂಟ್ ಬುಕ್ ನನಗೆ ಎಫ್ ಎಮ್ ಕಂಟ್ರೋಲರ್ ಮೂಲು ಉಂಡು ಈಗ ನೆಟ್ ಒಂಜಿ ಆನ್ ಮನ್ಪೊಲಿ ಆ್ಯಕ್ಚುಲಿ ಆನ್ ಆಫ್ ನೆಟ್ ಉಂಡು ಎಫ್ ಎಮ್ ಕಂಟ್ರೋಲರ್ ಮೂಲುಂಡು ತೋಜೋಲಿ ತೋಲೆ ಎಫ್ ಎಮ್ ಕಂಟ್ರೋಲರ್ ಮುಲ್ಪುಂಡು ಸ್ಟಾರ್ಟ್ ಆಗ್ತದೆ ತೋಲಿ ಸೆಟ್ಟಿಂಗ್ಸ್ ಬರೋ ಮನ್ಪೊಲಿ ಮೂಲು ಬ್ಯಾಕ್ ಬರ್ಪುಂಡ ಇಲ್ಲ ಒಯ್ನ್ ಬರೋನು ಕಂಟ್ರೋಲ್ ಮಂತನೊಲಿ ಪೆನ್ ಡ್ರೈವ್ ಎಲ್ಲ ಕಂಟ್ರೋಲ್ ಮಂತನೊಲಿ ಹಿಡಿದು ಬುಕ್ಕ ನಿಗ್ಲೆಗೆ ತಿರ್ತಿಗೆ AC ವೆಂಟ್ ಕೊಡ್ತಾರೆ ಇಂದೊಂಚರ ಡಿಫ್ರೆಂಟ್ ಬೇತೆ ಗಾಡಿದೆಲ್ಲ ಕತ್ತೆ ಮೂಲರಿಗೆ AC ಫುಲ್ ಕಂಟ್ರೋಲರ್ ಮೂಲುಂಡು ಒಂದು AC ಆನ್ ತೂವಲಿ ಒಂದು ಆನ್ ಮಂತ್ ತೋಚವೆ ಓಕೆ ಚಾರ್ಜಿಂಗ್ ಪಾಯಿಂಟ್ ಕೊಡ್ತಾರೆ 3 ವ್ಯಾಟ್ದ ಚಾರ್ಜಿಂಗ್ ಪಾಯಿಂಟ್ ಒಂಜಿ USB ಕೇಬಲ್ ಚಾರ್ಜಿಂಗ್ ಉಂಡು ಒಂಜಿ ಮಾಮೂಲಿ ಪೋರ್ಟೇಬಲ್ ಬೊಕ್ಕನಿಗೆ ಆಮ್ರೆಸ್ಟ್ ಉಂಡು ಎದುರು ಪಿರಾವ್ ಮಂತನಲ್ಲಿ ಹ್ಯಾಂಡ್ ಬ್ರೇಕ್ ಇಗ್ಲೇಗ ಮೂಲದಲ್ಲ ಕಪ್ ಹೋಲ್ಡರ್ ಇದೆಲ್ಲ ಮೊಬೈಲ್ದಲ್ಲ ದೀವನಲ್ಲಿ ಮಲ್ಲದಲ್ಲ ಸ್ಪೇಸ್ ಇಜ್ಜಿ ಮೀಡಿಯಮ್ ಸ್ಪೇಸ್ ಬುಕ್ಕ ಇಂಚ ಬಂಡ ಮೂಲ ಡ್ಯಾಶ್ ಬೋರ್ಡ್ ಒಂಜುಂಡು ಡ್ಯಾಶ್ ಬೋರ್ಡ್ ಬುಕ್ ಫೈಲು ಡಾಕ್ಯುಮೆಂಟ್ ದೀವನಲ್ಲಿ ಆ್ಯಕ್ಚುಲಿ ನೆಟ್ ಸ್ಪೀಕರ್ ಸುಮಾರು ಕೊಡ್ತಾರೆ ಒಂಜಿ 2 3 4 5 ಆಜಿ ಬ್ಯಾಕ್ ಸೈಡ್ಲ ಉಂಡು ಬ್ಯಾಕ್ ಸೈಡ್ ತೋಜವೆ ಲೈಟ್ ಉಂಡು ಡೋರ್ ಲೈಟ್ ಮೂಲ ಒಂಜಿ ಸ್ಪೀಕರ್ ಕೊಡ್ತಾರೆ ಆ್ಯಕ್ಚುಲಿ ಸಣ್ಣ ರೂಪು ಸಣ್ಣ ಮೂಲ ಕೊಡ್ತಾರೆ ಒಂಜಿ ಮಿರರ್ಲ ಉಂಡು ನೆಟ್ ಆ್ಯಕ್ಚುಲಿ ಬಲೆ ನಮ್ಮ ಡಿಸ್ಪ್ಲೇಡ್ ದಾತ ಪೂರ ಚೇಂಜಸ್ ಮಲ್ದೆ ಇರ್ತದೆ ತೂವಲಿತ್ತೆ ಕೀ ಆನ್ ಮಲ್ದೆ ತೂವಲಿ ಇಂಚ ಬರ್ಪುಂಡು ಹೊಸತ್ತು ಆ್ಯಕ್ಚುಲಿ ಮೂಲು ಟೈಮ್ ಕೊಡ್ತಾರೆ ಡೋರ್ ಓಪನಿಂಗ್ ಸಿಗ್ನಲ್ ಉಂಡು ಕಿಲೋಮೀಟರ್ ಸ್ಪೀಡ್ ಹ್ಯಾಂಡ್ ಬ್ರೇಕ್ ಸಿಟಿನ ತೋಜಾಮಲ್ಲ ಸಿಟಿ ಆ್ಯಕ್ಚುಲಿ ನಿಗ್ಲಾಗಿ ಹೈವೇಡ್ ಪೋಪರ್ ಅಂದಂಡ ಹೈವೇಡ್ಲ ಚೇಂಜ್ ಮಾಡ್ತಿಲ್ಲ ಮೂಲೊಂದು ಬಟನ್ ಉಂಡು ಮೂಲ ಇಪ್ಪೆಡು ತೋಜಲಿ ಮೂಲ ಇಪ್ಪೆಡು ಬಟನ್ ಉಂಡು ತೋಜವೆ ಇನ್ನೊಂದು ಬಟನ್ ಉಂಡು ಈ ಬಟನ್ ಚೇಂಜ್ ಮಾಡ್ತಾರಂದಂಡ ನಿಗ್ಲೆ ಮೂಲು ಇಕೋ ಮೋಡ್ ಒಂದು ಬರ್ಪುಂಡು ಬೋರ್ಡ್ನ ಬೊಡ್ಚಿನ ಬಣ್ಣಗ ವಾಪಸ್ ಒತ್ತಿರಂದಂಡ ಸಿಟಿ ಮೋಡ್ಗೆ ಬರ್ಪುಂಡು ನಿಗ್ಲೆ ಸಿಟಿ ತಿಲ್ಲ ಗಿಡಪ್ಪ ಗಾಡಿ ರನ್ ಮನ್ಪರಂದಂಡ ಬುಕ್ಕ ನೆಕ್ಸ್ಟ್ಗೆ ನಿಗ್ಲೆಗೆ ಈ ಸೈಡಿಗೆ ಡೀಸೆಲ್ ಪಾಡ್ನುಂಡು ಡೀಸೆಲ್ RPM ಈ ಸೈಡ್ ಬೊಕ್ಕ ಈ ಪಡೆ RPM ಉಂಡು ಒಂದು RPM ಸಿಗ್ನಲ್ ಕಿಲೋಮೀಟ್ರ್ 8 ಕಿಲೋಮೀಟ್ರ್ ರನ್ ಆತಂಡೆ ಪೆಟ್ರೋಲ್ ಈತ್ ಡಿಸ್ಪ್ಲೇ ನೆಟ್ ಡಿಸ್ಪ್ಲೇ ತೋಜುಂಡು ಆ್ಯಕ್ಚುಲಿ ನೆಟ್ ಬುಕ್ಕೊಂಜಿ ಬಂಡ 6 ತೋಜೊಂದಿಲ್ಲ ನೆಟ್ ಒಂದು 6 ತೋಜುಂಡು ನಿಗ್ಲೆಗೆ ಒಂದು ಆ್ಯಕ್ಚುಲಿ ನಿಗ್ಲೆ ಸೀಟ್ ಪಿರಾವ್ ಸೀಟ್ ತಗಲೆ ಸೀಟ್ ಬೆಲ್ಟ್ ಪಾಡೋಡು ಒಂದು ಈ ಪೆಟ್ಟಿನ ಡೀ ಪಂಡ ಡ್ರೈವ್ ಗಾಡಿ ಬಿಟ್ಟು ಮಗ್ಲು ಸೀಟ್ ಬೆಲ್ಟ್ ಪಾಡೋಣ ಆ್ಯಕ್ಚುಲಿ ಒಂದು ರನ್ನಿಂಗ್ ಸೌಂಡ್ ಹಾಕೊಂಡು ತೂವಲಿ ಒಂದು ಈತ ಎದುರು ಅಲ್ಕ್ರೌಂಡು ಹಿಡಿದು ಬುಕ್ ಆ್ಯಕ್ಚುಲಿ ಸ್ಟೇರಿಂಗ್ ಇಡ್ಲಾತೆ ಸ್ಟೇರಿಂಗ್ ಚೇಂಜಸ್ ಮಾಡ್ತಾರೆ ಮೂಲ ಕಂಟ್ರೋಲರ್ ಕೊಡ್ತಾರೆ ವಾಲ್ಯೂಮ್ ಡೌನು ಸೈಡ್ ಆ್ಯಂಡ್ ಲೆಫ್ಟ್ ಬೊಕ್ಕ ಇಂಚು ವಾಯ್ಸ್ ಉಂಡು ಬ್ಲೂಟೂತ್ ಕನೆಕ್ಟಿವಿಟಿ ಕಾಲ್ ಕನೆಕ್ಟ್ ಮನ್ಪೊಲಿ ಬೊಕ್ಕ ರಿಸೀವ್ಲ ಮನ್ಪೊಲಿ ಕಟ್ಲ ಮನ್ಪೊಲಿ ಮ್ಯೂಟ್ಲ ಮನ್ಪೊಲಿ ಮುಳ್ಳು ತೂವಲಿ ಒಂದು ಆ್ಯಕ್ಚುಲಿ ರಿಸೀವ್ ಕಟ್ಟೆ ಬೊಕ್ಕ ಮಾಮೂಲಿ ಸೇಮು ನಿಗ್ಲಾಗಿ ರೈಟ್ ಇಂಡಿಕೇಟ್ರ್ ಲೆಫ್ಟ್ ಇಂಡಿಕೇಟ್ರ್ ಲೈಟ್ಸ್ ಈ ಕಡೆ ಮಿರರ್ ವೈಪರ್ ಲೆಫ್ಟ್ ರೈಟ್ ಹಾಕೊಂಡು ಬಲೆ ನಮ್ಮ ಪಿರೋವ್ ಏನು ಬರೋ ಸೀಟ್ ಪೊಸಿಷನ್ ಇಂಚೊಂದು ಉಂಡು ತೂಕದಲ್ಲಿ ಪಿರೋವ್ ತೂಕ ಏನು ಬರೋ ಕೊಡ್ತಾರೆ ಬಂದಿದೆ ಪಿರೋವ್ ಆ್ಯಕ್ಚುಲಿ 5 ಸೀಟರ್ದು 5 ಸೀಟರ್ ಬಂಡ ಅದು ಕಂಫರ್ಟಬಲ್ 5 ಸೀಟರ್ ಕೂಲರ್ ಆಗಿ 4 ಜನ ಕಂಫರ್ಟಬಲ್ ಕೂಲಲ್ಲಿ ಆ್ಯಕ್ಚುಲಿ ಬ್ಯಾಕ್ ಸೀಟ್ಗಳ ಚಾರ್ಜಿಂಗ್ ಪಾಯಿಂಟ್ ಕೊಡ್ತೀರಿ USB ಕೇಬಲ್ ಬುಕ್ಕ ಸಹ 2 AC ವೆಂಟ್ ಕೊಡ್ತೀರಿ ಮೂಲ ನಿಗ್ಲದೆಲ್ಲ ಡಾಕ್ಯುಮೆಂಟ್ ಬುಕ್ದಲ್ಲ ದೇವನಲ್ಲಿ ಮೂಲ ಈ ಪೆಡ್ಲ ತಗೊಳ್ಳಿ ನಿಗ್ಲಿಗೆ ಪ್ರತಿಯೊಂದು ಡೋರ್ಲ ಸ್ಪೀಕರ್ ಕೊಡ್ತೀರಿ ಡೋರ್ ಸ್ವಲ್ಪ ಈ ಪೆಡ್ ಒಂಜಿಂದ ಆಮೇಲೆ ರೆಡ್ ಉಂಡು ಅವಲ್ಲ ತಗೊಳ್ಳಿ ರೆಡ್ ಸ್ಪೀಕರ್ ನೆಟ್ ಆ್ಯಕ್ಚುಲಿ ನಿಗ್ಲಿ ಪಿರೋವು ಕುಲ್ಲುನಾಗಲಿ ಸೀಟ್ ಬೆಲ್ಟ್ ಪಾಡೋಡೆ ಇಜನ ಸೆನ್ಸರ್ ಹಾಕೊಂಡು ಇಜ್ಜಿಂದ ಹಣಮಾಲ ತೊಂದರೆ ಇಜ್ಜಿ ಎಲ್ಲ ಇಜ್ಜಿರ್ನಂಡ ಆಟೋಮೆಟಿಕ್ ಒಂದು 5 ಸೆಕೆಂಡ್ ಆಗಿಬಿಟ್ಟಿಗೆ ಆಫ್ ಹಾಕೊಂಡು ಅಂಜಾದೆ ಫುಟ್ ಬೇಸ್ ತೋಲಿ ಏತಿಗೆ ಸ್ಪೇಸ್ ಉಂಡು ಬಂದಿದೆ ಈತ ಸ್ಪೇಸ್ ಉಂಡು ರೆಡ್ 4 ಜನಕ್ಕೆ ಮಾತ್ರ ಕುಲ್ಲಲ್ಲಿ ನಡುತ್ತಾಗೊಂತೆ ಕಾರ್ ದಿಯರ ಬಂದು ಹಾಕೊಂಡು ನೀವು ಕಲೆ ನಮ್ಮ ಪಿರೋವು ತೂಕ ಆ್ಯಕ್ಚುಲಿ ಮುಸ್ ಮಂತ್ರ ಓಪನ್ ಹಾಕೊಂಡು ಲಾಕ್ ಓಪನ್ ಪಿರೋ ಡೋರ್ ಓಪನ್ ಸೌಂಡ್ ಹಾಕೊಂಡು ತೂರಲ್ಲಿ ಏತು ಸ್ಪೇಸ್ ಉಂಡು ಬಂದಿದೆ ಇದು ನಿಗ್ಲಿಗೆ ಬೋರ್ಡನಪ್ಪಗೆ ಮಾತ್ರ ದೀವನಲ್ಲಿ ಈತು ಸ್ಪೇಸ್ ಉಂಡು ತೂವಲ್ಲಿ ಬೋರ್ಡನಪ್ಪ ಮನ್ಪೊಲಿ ಇದು ಲಾಕ್ ಮನ್ಪೊಲಿ ಬೊಡ್ಚನಪ್ಪ ಒಂದು ದೆಪ್ಪೊಲಿ ಈ ನಿಗ್ಲಿಗೆ ಇದು ಆ್ಯಕ್ಚುಲಿ ನಮ್ಮ ಗಾಡಿ ಬಾಡಿದ ಬೋಲ್ಟು ಮೇಯ್ನು ಒಂದು 1 kg ಇದೊಂದು ತೋಜತಿರ್ದಲ್ಲಿ
1 kg ನಿಗಲೆ ಮುಳ್ಳು ವೆಯ್ಟ್ ನೆಟ್ಟು ತಿಕ್ಕೋవాలి ಈತ ಸ್ಪೇಸ್ ಉಂಡು ತೂವಲ್ಲಿ ಆ್ಯಕ್ಚುಲಿ ನಿಗಲೆ ನೈಟ್ ಮೀನಿ ದಾಲ ಮುಳ್ಳು ದಾಲ ತೋಜುಜಿ ಮೊಬೈಲ್ ಲೈಟ್ ಪಾತೋಡು ಉಂದಿಜ್ಜಿ ಆ್ಯಕ್ಚುಲಿ ಲೈಟ್ ಮೂಲೆ ಉಂಡು ತೂವಲ್ಲಿ ಡೋರ್ ಓಪನ್ ಅಂತ ಬೆಟ್ಟಿಗೆ ನಿಗಲೆ ಮುಳ್ಳು ಲೈಟ್ ಬತ್ತುಂಡು ಅದೆಲ್ಲ ತೊಂದರೆ ಇದ್ದು ಇದು ಈತ ಗಾಡಿದ ಸ್ಪೆಸಿಫಿಕೇಶನ್ ಮುಳ್ಳ ತೂವಲ್ಲಿ ಮುಳ್ಳ ಲೈಟ್ ಉಂಡು ತೂವಲ್ಲಿ ಮುಳ್ಳು ಆ್ಯಕ್ಚುಲಿ ಒಂದು ನಂಬರ್ ಪ್ಲೇಟಿಗೆ ನಿಗಲೆಗೆ ತಿರ್ತೆ ಈತ ಡೋರ್ ಲಾಕ್ ಮಾಡ್ತೆ ಪೆಟ್ರೋಲ್ ಹೋಲ್ ಪಾಡ್ನಂತ ತೋಜುವ ಅದನ್ನ ಲಾಕ್ ಎಂಚ ದೆಪ್ಪು ಬಲ್ಲೆ ತೋಲಿ ಡೋರ್ ದೆತ್ತಿರೋಟಿಗೆ ಈಗ ಸೀಟ್ ತಿರ್ತಿ ಮುಳ್ಳೊಂಜಿ ಬಟನ್ ಬರ್ಕೊಂಡು ತೋಚಲ್ಲ ಮುಳ್ಳು ಇದು ಆ್ಯಕ್ಚುಲಿ ಓಪನ್ ಬಟನ್ ಮಿತ್ ಮನ್ಪಡು ಮಿತ್ ಮಂತನ ನಿಗ್ಲಿಗೆ ಓಪನ್ ಹಾಕೊಂಡು ಮುಖಂಜಿ ಫೆಸಿಫಿಕೇಶನ್ ದಾದ ಪಂಡ ನೆಟ್ಟೆ ಸೀಟು ನಿಗ್ಲಿ ಅಡ್ಜಸ್ಟ್ ಮಂತನ ಕುಲ್ಲರ್ ಓಕೆ ಎದುರು ಪಿರೋ ಮಲ್ಪಡುಂಡ ಈ ಬಟನ್ ఉండదు ಬಟನ್ అయితే ನಿಂಗೆ ಲಾಕ್ ಸಿಕ್ಕಿಟ್ಟು ಮಿತ್ತಿಗೆ ಮಂತರ್ನಾಂಡ ಎದುರುಗೂ ಹೋಗ್ಕೊಂಡು ಅವೇ ನಿಗ್ಲ ಇನ್ನು ತಿತ್ತಿಗೆ ಮಂತರ್ನಾಂಡ ಅಡ್ಜಸ್ಟ್ ನಿಗ್ಲಿಗೆ ಪಿರೋಗೆ ಹೋಗ್ಕೊಂಡು ಬ್ಯಾಕಿಗೆ ನಿಗ್ಲ ಸೀಟು ಪಿರೋ ಮಲ್ಪಡುಂಡ ಮೂಲೊಂಜಿ ಪೋರ್ಷನ್ ಉಂಡು ಈ ಲಾಕ್ನ ಒಯ್ಪೊಡು ಮಿತ್ತಿಗೆ ಒಯ್ತಿನಂಡ ಪಿರೋ ಫುಲ್ ಬ್ಯಾಕ್ ಸೀಟು ಫುಲ್ ಬ್ಯಾಕ್ ಹೋಗ್ಕೊಂಡು ಬರ್ತಿನ ಮಿತ್ತು ಮಂತ್ಕೊಂಡು ಚೆನ್ನ ಸೇಮ್ ಅದು ಇಪ್ಪೆ ಸೈಡ್ಲ ಸೀಟ್ಲ ಅಂಚಿನ ಇಲ್ಲಿ ಎದುರಿತ ಬೋನೆಟ್ ಏನು ಓಪನ್ ಮಾಡ್ತದೆ ಅಂಚಿನ ಸೇಮ್ ಓಪನ್ ಅಂತಾನೆ ಮೂಲೆ ತಿಕ್ಕು ತೂವಲ್ಲಿ ನಿಗ್ಲೆ ಇಂಜ ಲಾಕ್ ಟೈಪ್ ಬರ್ಕೊಂಡು ನಿನ್ನ ಪತ್ತದ ಇದು ಮಿತ್ತು ಹೋಯ್ತಾರಂಡ ನಿಗ್ಲಿಗೆ ಮಿತ್ತು ಬೋನೆಟ್ ಓಪನ್ ಹಾಕೊಂಡು ವಾಪಸ್ ಏನು ಲಾಕ್ ಮಾಡ್ತಾನೆ ಆ ಕಡೆ ಬಂದದ ಸೈಡ್ ಮಾಡ್ಕೊಂಡು ಮಿತ್ತಿಗೆ ಮಿತ್ತು ಹಾಕೊಂಡು ಆ್ಯಕ್ಚುಲಿ ಲಾಕ್ ಇದು ಬಿಡೋಣ ಲಾಕ್ ಆಗುತ್ತೆ ಬಲೆ ಇದರಿಂದ ಇಟ್ಟು ಓಪನ್ ಮಾಡ್ತೆ ನಿಮಗೆ ಪೆಟ್ರೋಲ್ ಬರ್ತದೆ ತೋಲಿ ಪೆಟ್ರೋಲ್ ಟ್ಯಾಂಕ್ ಆ್ಯಕ್ಚುಲಿ ರೊಟೇಟ್ ಮಾಡ್ತಾರೆ ಆ್ಯಕ್ಚುಲಿ ಪೆಟ್ರೋಲ್ ಬಾಟಲ್ ಲಾಕ್ ಮಾಡ್ತದೆ ಕರೆಕ್ಟ್ ಲಾಕ್ ಮಾಡ್ರೆ ಈತ ಟ್ರಕ್ ಆಪ್ ನಡುಮುಟ ಲಾಕ್ ಮಾಡ್ಪಲೆ ಈಜಿಂದ ನಿಗ್ಲ ಕ್ಯಾಪ್ ತಿರ್ತಿ ಬಿಡ ಪೆಟ್ರೋಲ್ ಖಾಲಿ ಹಾಕೊಂಡು ಆ್ಯಸ್ ಇಟ್ ಲಾಕ್ ಮಾಡ್ಪಲೆ ಇದು ಈತ ಗಾಡಿದ ವಿಷಯ ವೀಡಿಯೋ ಈ ವಿಡಿಯೋ ಯಾರಿಗಾನ ಇಷ್ಟ ಆಗಿತ್ತನ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಅಂತಾನೆ ಈ ವಿಡಿಯೋ ಇಷ್ಟ ಆಗ್ತಾನೆ ಪಂಡಿಗೆ ಎನ್ನದೆ ಯಾರಿಗಾರು ಇಷ್ಟ ಆಗಿತ್ತನಂಡ ನೆಕ್ಸ್ಟ್ ನೀವು ಪರ್ಚೇಸ್ ಮಾಡ್ತೀನಂಡ ಈ ವಿಡಿಯೋ ಕೂಡಲೇ ಪರ್ಚೇಸ್ ಮಾಡ್ತಿಲ್ಲ ಪಂಡಿಗೆ ಏನಂದು ನನ್ನ ಪ್ರಕಾರ ಗಾಡಿ ಟಾಟಾ ಈಸ್ ಬೆಸ್ಟ್ ರೆಫರ್ ಮಾಡ್ತೀನಂಡ ಟಾಟಾ ಗಾಡಿಗೆ ತಂದು ಪರ್ಚೇಸ್ ಮಾಡ್ಲಿ ಎಂಜಾಯ್ ಲೈಫ್ ವಿಡಿಯೋ ಇಷ್ಟ ಆಗ್ತೀನಿ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಈ ವಿಡಿಯೋ ಎಂಡ್ ಮಾಡ್ತೀನಿ ಪ್ಲೀಸ್